ಹಲೋ ನಮಸ್ಕಾರ. ಏರು ನಮಸ್ಕಾರ ನಮಸ್ಕಾರ ಏರು ಹೊಲ್ಪಾಡ್ದು ಯಾನ್ ದುಬಾರಿ ರತ್ನಾಕರ್ ಬರ್ತಾನು ಪಲ್ಲೆ ದುಬಾರಿ ರತ್ನಾಕರ್ ಬರ್ತಾನು ದುಬೈದ್ ರತ್ನಾಕರ್ ಪಲ್ಲೆ ಪಲ್ಲೆ ಅಣ್ಣ ಸಭೆ ಮಾತ್ರ ನಮಸ್ಕಾರ. ಹಲೋ ಕೇನುಡು ಪಾತ್ರೆಂದು ಪೊಲ್ಲೆ కమల వినోద్ లేట్ అవుంది పోపుడు వినోద్ లేట్ అవుంది పోపుడు ఆయన లేట్ అవుతుంది ఖాళీ ఖాళీ ఎరు మాత్రం లేట్ అవుతుంది ఎరువు అప్పుది ఒక్క ఎరువులని కరెక్ట్ లెక్క మన లేట్ అవుతుంది అది నాకు వాకాలం ఇచ్చి ఓకే సార్ ఉందే పని తప్ప ఇంకో థ్యాంక్ యూ వెరీ మచ్. రెండే ಶಬ್ದ ಬಂಡೆ ಮಾತಾಡ್ದು ಬಿಡ್ಪಿನ ತಡ ಹಾಪಿನಿ ಎರು ಬನ್ನಗ ತಡ ಹಾಪಿನಿ ಆರ್ ಪಣ್ಯ ತಪ್ಪು ದಲತ್ ಆರ್ ಪಣ್ಯ ತಪ್ಪು ದಲತ್ ಅಪ್ಪಡ ಮಾದ ಬಿಟ್ಟು ಮಾತೆರ್ಲ ಅಂಚನೆ ನಾನ್ ಕೇಳಾರು ಅವತ್ತು ಮತ್ತೆ ಎಡ್ಡೆ ನಗಲ ಬೇಗ ಬುಟ್ನಗಲ ಒಂಜಿ ವರ್ಗ ಉಂಡು ಒಂಜಿ ವರ್ಗ ಇಜ್ಜಿನ ಪನ್ಪನ ಉಪ್ಪು ಬೊಕ ತುಲೆ ಆತ್ಮಲ್ಲ ಎರ್ಲೆನಾಡು ಆತನ ಆ ಸಬೇಟಾಡು ಈತೆ ತುಲೆ ನೂದು ಜೊತೆ ಎರ್ಲು ಉಪ್ಪುನಾಗ ಅದಾಗ ಕೆಲವು ರೀತಿಯ ಪ್ರಾಬ್ಲಮ್ ಬರ್ಪುಡು ಒಂಜಿ ತುಲೆ ಇರ್ಲೆಗೆ ಬಾಯಿ ಬರ್ಪುಂಡ ಐಕ್ ಬಾಯಿ ಬರ್ಪುಜಿ ತುಲೆ ನಮ್ಮ ಬಾಯಿ ಬರ್ಪುನಾಗಲ್ ನಮ ಅಡ್ಜಸ್ಟ್ ಮಾಡ್ತಂದು ಪೋಡಾಪುಂಡು ಕೆಲವು ಇರ್ಲು ಕರೆಕ್ಟ್ ಮುಂತುನೇಜಿಗೆ ಮಾದ ಬುಣ್ಣಾಗಲ್ಲ ಪಣ್ಯಾನ್ ಅವು ಮಲ್ಲ ಪ್ರಾಬ್ಲಮ್ ಕೆಲವು ಉಂಡು ಪಣ್ಯಾನ್ ಅವು ಎಲ್ಲೇ ವಿಷಯ ಇತ್ತು ಕೆಲವು ಸರಿ ಭಾರಿ ಪುರ್ಲು ಬತ್ತು ಮುಂತುನಲ್ಲ ಉಂಡು ಕೆಲವು ಸರಿ ನಮ್ಮ ಬೋರ್ಡ್ ಮಲ್ಪುನಲ್ಲ ಒಂಜಿ ವರ್ಗ ಉಂಡು ಇಜ್ಜಿಂದ ಏನ್ ಬಂದ್ಪುನತ್ತು ಇದೇನ್ ತಪ್ಪು ಮಲ್ದಿ ಬಂದ್ಪುನತ್ತು ತಪ್ಪು ಮಲ್ಪುಜೇರ್ ಬಂದ್ಪುನ ಪ್ರಶ್ನೆ ಅಲ್ಲತ್ತು ಕೆಲವು ಸರಿ ಹೆಚ್ಚು ಕಮ್ಮಿ ಆಪುಣು ದಯಪಂಡ ಎಲ್ಲೇ ವಿಷಯ ಆಯ್ತದಲ್ಲಿ ಇತ ಒಂಜಿ 200 ಜೊತೆ 150 ಜೊತೆ 200 ಜೊತೆ ಇರು ಪುನಗ ಒಂದು ಹೆಚ್ಚು ಕಮ್ಮಿ ಆಪುನ ಸ್ವಾಭಾವಿಕ ಕೆಲವು ಇರ್ಲು ಗಂತಡು ಉಂತುನೇಜಿ ಅಥವಾ ಗಂತ ದಾಂಡ್ ಆರ್ ನನೊಂಜಿ ಬಂಡೇರು ಬನ್ನಗ ತಡ ಮನ್ಪೇರು ಅವು ತುಲೆ ಆರ್ ಪಂಡ್ಯ ನೂದೆ ಸತ್ಯನೇ ಅವು ನಿಜವಾದ ಮುಗಿಲು ಬೋರ್ಡ್ ಮಲ್ಪುನ ಇತ್ತೆ ಕೆಲವು ಸರಿ ಐಟ್ಲ ಬಂದ್ಪೆ ಕೆಲವು ಸರಿ ಜನ ಇತ್ತೆ ಉದಾಹರಣೆಗೆ ಇತ್ತೆ ಏರು ಜಪ್ಪುಡು ಗಂಡ ಐಕ ಸರಿಯಾಗಿ ಪತ್ತನೆ ಪೂರ ಬೋಡು ಆಗ ಆಯ ಕೆಲವು ಬರನಗಳು ಉಪ್ಪೇರು ಆ ಪೂರ್ತದಾಗಲು ಬರ್ಪುಜೀರು ಅದೇ ಮಾತೇರಿ ಬೇರು ಬತ್ತಾರಾಬ್ಜಿ ಇದು ಯಾರು ಬಂದ್ಬಿಡ ತಪ್ಪುಲತ್ತು ಅಣ್ಣ ಉದಾಹರಣೆ ಕಾರಣವು ಕೆಲ ಕರೆಕ್ಟ್ ಬರ್ಪುಜಿರು ಇತ್ತೆ ಒಂಜಿ ಮರಗಟ್ರೆ ಜನ ಓಡು ಐಕ್ ಇರು 10 ನಗಲು ಬೋಡು ಮಸ್ತ್ ಜನ ಬೋಡು ಅಲ್ಲಿ ಒಂಜಿ ಇರುನು ಜಪ್ಪನ 10-20 ಜೊತೆ ಜನ ಬೋಡಾಪುಂಡು ಅದನ್ನಾಗ ಐಕ್ ಮರಗಟ್ಟುನೇವರು ಇದ್ಯಂದ ಅಂಡ ಇರು ಬರ್ಲು 10 ಇದ್ಯಂದ ಇರು ಜಪ್ಪರಾಪುಂಡ ಇತ್ತೆ ಕೆಲ ಪ್ರಾಬ್ಲಮ್ ಏನ್ ಬಂದಿರಿ ಇತ್ತೆ ಆ ಬೆಲೆ ಬಂದ್ಪುನಕುಲು ರಡ್ಡ್ ಇರುತ್ತ ಜವಾಬ್ದಾರಿ ಪುನಕುಲು ಉಪ್ಪೇರು ಒಂಜಿ ಜೊತೆ ಮರ ಕಟ್ಟೋಡು ಬೊಕ್ಕೊಂಜಕ್ಕೆ ಕಟ್ಟದ ಬರೋಡೆ ಆತನಗ ಅವು ಪೊರ್ತಾಪುಂಡು ಇಂಚಿತ್ರ ಮತ್ತೆ ಕೆಲವು ಇತ್ತೆ ಕಂಬಳ ಪುದರ ಎಕ್ಕೆ ಇಂಜಿನೆ ಕಂಬಳ ಕೆಲ ದುಮ್ದಾಲ್ ಬರೋದು ಕಂಬಳ ಬಂಡೆ ಕಾಳ ಕಂಬಳ ಅಂತ ಪನ್ಪನಲ್ಲ ಒಂಜಿ ಉಂಡು ಒಂದು ಪನ್ಪಿಜ್ಜರು ಬಣ್ಣೆತ್ತೆ ಅಡ ಕೆಲವು ಸರಿ ಹೆಚ್ಚು ಕಮ್ಮಿ ಆಪನ ಸ್ವಾಭಾವಿಕ ಇತ್ತೆ ಆರು ಬಂಡೇರು ಅದು 100% ಕರೆಕ್ಟ್ ಯಾಲ್ಲ ಐಕ್ ವಿರೋಧದಾಯನೆ ಓ ಎರುಲ್ಲೇನು ಬೇಗ ಬಿಡುಂದೇ ಪನ್ಪನೆ ಲೇಟ್ ಮಲ್ಪದ ಬಲ್ಲಿಂದೇ ಬಂದ್ಪುನ ದಯಪಂಡ ಇರ್ಲೆಗೆ ಏತಿ ಬೇಗ ಈರು ಬುಡಿಯರು ಏತಿ ಐಕ್ರೆ ಸೋಪುಜ ಈ ಕರೆಕ್ಟ್ ಅದು ಇರು ಟೈಮ್ ಇರು ಬುಂಡ ಇರ್ಲು ಸೋಪುಜ ಒಂಜಿ ಬೊಕ್ಕ ಬೇಗ ಆಯ್ನಾತಿ ಬೇಗ ಕಂಬಳ ಮುಗ್ಗಿಂಡ ದಯಪಡ ಬಂಡೆ ನೆಕ್ಸ್ಟ್ ಕಂಬಳಾಗ ಹಾಕಲಿ ಲಾಯ್ಕ ಹಾಕೊಂಡು ಈಜಿನ ತುಲೆ ಒಂದು ರಡ್ಡು ದಿನ ರಾತ್ರಿ ರಡ್ಡು ದಿನ ಪಗೇಲಿಂದ ಆಯ್ಬಿಟ್ಟು ಎರ್ಲುಲ ಸೋಪುವ ಜನಕುಲ ಸೋಪು ಇರಂಜಿ ಓಟಗಾರೆ ಆದ ಇನ್ನ ಅನುಭವನ ಬರಲಿ ಕಂಬಳ ಬೇಗ ಮುಗಿಡೆನ ಕಂಬಳ ಬೇಗ ಮುಗಿಂಡ ಎಡ್ಡೆ ನೀರು ಪನ್ನೆ ಕೊಂಚ ಪೂರಕವಾದ ಯಾನ ಅಲ್ಪ ತೂಯಿನ ಪ್ರಕಾರ ಮಾದ ಬುಡ್ಪನಕ್ಲೆ ಅದು ಒಂಜಿ ರಡ್ಡು ಪಾಯಿಂಟ್ ಬಂಡೇರು ಒಂಜಿ ಮಾದ ಬುಡ್ಪನಕ್ಲೆ ಬೊಕ್ಕೊಂಜಿ ಎರ್ಲು ಬರ್ನಗಲೆ ಇಟ್ಟಂದು ಮಾದ ಬುಡ್ಪನಕಲ್ನ ವಿಷಯ ಬಂದಾಗ ಮೇರೆ ಬರ್ನಕಲ್ ಕೆಲವು ಐಕ್ ಸಹಕಾರ ಕುರ್ಪನಕ್ಲು ಉಳ್ಳೇರು ಕೆಲವು ಐಕಿಂದೆ ಪೊಕ್ಕಟ್ಟು ಪುರ್ಮನಕ್ಲು ಉಳ್ಳೇರು ಅಂಡ ಮಾದ ಬುಡ್ಪನಕ್ಲು ಒಂಜಿ ಜವಾಬ್ದಾರಿ ತೆರಿಯೊಂಡೆಡ್ಡ ಅಕಲ್ನ ಎರ್ಲೇನ್ಲ ಪ್ಲಸ್ ರೆಫಿರ್ನ ತುಯ್ಯಡ್ಡೆ ಆಪುಂಡು ಅಕಲ್ದಾದ ಪೇರು ಬಂಡ ಅಕಲ್ನ ಎರ್ಲೇನ್ ಹತ್ತು ಅಕಲ್ನ ಎರ್ಲೇನ್ ಅಕಲ್ ತೂಪ್ಜಾರ ಬರಿತ ಎರ್ಲೇನ್ ತೂಪೇರು ಈ ಬರಿತ ಎರ್ಲೇನ್ ತೂಪನ ಬಿಡ್ದು ಸರಿ ಮಲ್ಪರ ಸರಿ ಒಂಜೇ ಲಕ್ಕ ಬರೋಡು ಎಂಚ ಬಿಡೋಡು ಅಂದ್ಬಿಟ್ಟು ರೆಫ್ರಿ ತೂಪೇರು ಅಂಚ ಮೊಕ್ಕಲ್ನ ಎರ್ಲೇನ್ ಕರೆಕ್ಟ್ ಆದ ಕಾನ್ಸಂಟ್ರೇಟ್ ಮತ್ತು ಸರಿ 11 ಬರ್ತೇರ್ನಂಡ ಅಂಚಿದ್ದು ರೆಫ್ರಿ ಎಪ್ಪ ಪನ್ಪೇರು ಅಪ್ಪ ಎರ್ಲೇನ ಮುಗಿದವಲ್ಲದು ಕೈದೆ ಪೂಡು ಅವೇನು ರಡ್ಡು ಕಾನ್ಸಂಟ್ರೇಟ್ ಮಾಡ್ತಿಟ್ಟು ಖಂಡಿತವಾದ ಎಷ್ಟು ಒಂದು 20% ಅಂಡಲ್ಲಿ ನಮಗೆ ಬೆನಿಫಿಟ್ ಉಂಟು ಮೊಕ್ಕಲ್ದಾದ ಪೇರು ಬಂದು ಮೊಕ್ಕಲ್ನ ಎರ್ಲೇನ್ ತೂಪ್ಜೀರು ಮೊಕ್ಕಲು ಬರಿತ ಎರ್ಲೇನ್ ತೂಪುಂಡು ಅವು ಏಪ ಹಾಳಾಪುಂಡು ಅಪ್ಪಗ ಮಕ್ಕಳು ರೆಡಿ ಅಕ್ಲನೇರು ಸರಿ ಇತ್ತು ನನ್ನ ಮಕ್ಕಳನೇರು ಸರಿ ಇತ್ತಂಡಲ್ಲಿ ಎಂಗ್ಲನೇರು ಸರಿ ಇಜ್ಜಿಂದೇ ಅನ್ಪಣ ನೆಕ್ಕದಾದ ಎನ್ನಂಜಿ ಸಲಹೆದಾದ ಬಂಡ ಎರ್ಲೇನೆ ಯಜಮಾನ್ರನಕ್ಲು
ಎರ್ಲ ಮಾದ ಬುಡ್ಪನಕಲ ಮಿತ್ತಲ್ಲ ಬೊಕ್ಕ ಎರ್ಲೆನ್ ಗಿಡ ಪನಕಲ ಮಿತ್ತು ಅಕುಲ್ ಕಂಟ್ರೋಲ್ ದಿತ್ತ ನೋಡು ಇನ್ನಿ ದಾದಾತನ ಮಂಡ ಎರ್ಲೆನ ಯಜಮಾನಕಲ ಕಂಟ್ರೋಲ್ ತತ್ತದನ್ ಇತ್ತ ಕಂಟ್ರೋಲ್ ಕಂಬಲಕ್ಕೆ ಪೋಯಿನೇರ್ದು ಬೊಕ್ಕ ಕಂಟ್ರೋಲ್ ಇಪ್ಪುನು ಮಾದ ಬುಡ್ಪನಕಲ ಅಲ್ಲಿ ಪರಿಚಾರಕ್ಕೆ ಉಲ್ಲೆಡ್ಡ ಅಕಲ ಕಂಟ್ರೋಲ್ ಉಂಟು ಅವೆನ್ನು ಒಂದು ಅಟ್ಲೀಸ್ಟ್ ಒಂಜಿ 50 ಪೂರಲ ಬಿಡ್ದು ಕೊರ್ರ ಬಜ್ಜಿ ಅಂಡಲ್ಲ 50% ಅಂಡಲ್ಲ ಮಕ್ಕಳು ಒಂಜಿ ಪರಿಚಾರಕ್ಕೆ ಮಿತ್ತ ಒಂಜಿ ಕಂಟ್ರೋಲ್ ಗೆತ್ತಂಡ್ರಲ್ಲ ಯಜಮಾನಕ್ಕೆ ದಯಪಂಡ ವಿನಾಕಾರಣ ಸರಿ ಇತ್ತಂಡಲ್ಲ ಸರಿ ಇಜ್ಜಿಂದ ಬಣ್ಣಗ ದಯದ ಸರಿ ಇಜ್ಜಿಂದ ಮನ್ಪನ ಕ್ವಶನ್ ಮಾಡ್ತಿದ್ದ ದಯ ಪೊಕ್ಕಡಿಗೆ ಇರುನು ಮಂಗಂದಿಪ್ಪವರು ಏನು ಉಂತುಂಡ ಸರಿ ಉಂತಾಡಗು ಪೊಕ್ಕಡೆ ನಂಚಿ ಹಾಳು ಮಲ್ಪೊಡಿಚಿಂದ ಮನ್ಪನ ಅಂಚಿತ್ನ ಜೋರು ಮಲ್ತಿಡ್ಡ ಎಲ್ಲ ಯಜಮಾನ್ಗಳು ದಯಪಂಡ ಉಂದಿ ನಮ್ಮ ಸ್ಟಾರ್ಟ್ ಮಲ್ಪನ ಬರ್ತು ಆ ವಿಷಯ ಇತ್ತನು ಇವರು ಮಾದ ಉಡ್ಪನೆ ಅಂಚಿಂಚು ಮಲ್ತಿನ ಯಜಮಾನ್ರು ಜೋರು ಮಲ್ತೊಂದಿರ್ತದೆ ಇವ್ರಿಗೆ ಉಂತಿನ ಇರುನು ದಯ ಹಾಳು ಮಲ್ಪ ಅದು ಮಂಡದು ಅಂಡ್ ಇನ್ಯಾವೇನು ಕ್ವಶನ್ ಮಲ್ಪನ ಅಂಚಿನ ಧೈರ್ಯ ಇರಲಿನ ಯಜಮಾನ್ರಿಗೆಲ್ಲ ಕಮ್ಮಿ ಆತನು ಇಜ್ಜಿಂದ ಮನ್ಪು ಕಮ್ಮಿ ಆತನು ನಮ್ಮ ಅಣ್ಣನೇ ಒಂದು ಸರ್ತಿ ಅಣ್ಣನೇ ಇವರು ಇತ್ತನು ಮುಂದೆ ಬೆದರದ ಕಂಪ್ಲೇಂಟ್ ಒಂದು ಎಕ್ಸಾಂಪಲ್ ಮಾಡ್ಪಣ್ಣ ಒರೇ ಮಾತು ಸರಿ ಇತ್ತಿನೇರು ಪಕ್ಕಡೆ ಅಂಚಿಂಚು ತಿರ್ಗ ಒಂದಿತ್ತರು ಮೇರೆ ಲಕ್ ಗಂತದಲ್ಪನೆ ಬೆದರದ ಕಂಪ್ಲದ ಗಂತದಲ್ಪ ಮ್ಯಾನೇಜ್ಮೆಂಟ್ ಮೇರೆ ಇಪ್ಪರಪ್ಪ ಹೆಂಗೆ ಮತ್ತೆ 6 ರೂಟ್ ಇಪ್ಪ ಮೇರೆ ಲೆಕ್ಕಕ್ಕೆ ನಾನು ಇತ್ತರು ದಾದ ಸರಿ ಇಜ್ಜಿಂದು ದಾದ ಇರು ಸರಿ ಇಜ್ಜಿ ಮಂಡ ದಾದ ಸರಿ ಇಜ್ಜಿ ಬಂದು ಮಂಡದು ಆ್ಯಡ್ ಹಂಗೆ ಸರಿ ಇಜ್ಜಿ ಆ್ಯನ್ ಮೀತುಂದು ಬರೀಟುಂತೇರಿ ಇವತ್ತು ಆಯ್ನ್ ಬಿಡು ಅಂಚಿತ್ ಅಂಚಿನ ಗರ್ಸು ಅಲ್ಪ ಎಟ್ಲೇನ ಯಜಮಾನನಾಗ ದೊಚ್ಪಾಯಿರಂದ ಖಂಡಿತವಾದಲ್ಲ ಆರ್ಗಾರನ ಸುರುತ್ತ ಪ್ರಶ್ನೆಗೆ ಒಂಜಿ ಉತ್ತರ ದಿಕ್ಕೊಂಡು ಮಂದಿ ಎನ್ನ ಅಭಿಪ್ರಾಯ ಅಂಚದು ಎರ್ಲೇನು ನಮ್ಮ ಏತು ಬೇಗ ಬಿಡ್ಪನ ಎರ್ಲೆಗ್ಲ ಆಯಾಸ ಕಮ್ಮಿ ಕಂಬಲೆಲ್ಲ ಬೇಗ ಮುಗ್ಗಿಂಡು ಕಂಬಲೆಲ್ಲ ಒಂಜಿ ಪಂಡ 24 ಗಂಟೆ ಮುಗಿಪೋಡು ಬಂದ್ಪನ ಅಂಚಿತ್ನ ಒಂಜಿ ಇಂಚಿನ ಒಂದು ಐಕಲ್ ಒಂಜಿ ಅರ್ಥ ದಿಕ್ಕೊಂಡು